Streaming from USA, Yapatanville, Nigalamokida Kavya, welcome back to my channel. So, in another Pavishishan Panda, in Enkalipana City, Houston, Puliru, Mulpa, Texas, Alpa Unji Mal Deepavali event on the Nugutani, Pada Mastamallage, Pada, in fact, a free event, there's a Masachana Barunla Uliru, Baka DJ Undige, Bollywood DJ, and Bagabakita food items Undige, Baka fashion show, ramp walk, Baka concert, and change a full list. So, let's go! ಎಂಕಲೈಲರ್ದು ಅರ್ಧ ಗಂಟೆ ಸಾದಿ ಅಂಡ ಯಾಪ ಕೈತಲ್ ಪೋಯ್ತೆ ಫುಲ್ ಸೌಂಡ್ ಕೇಂದ್ರ ಶುರುವಾಡವೆ ಪಂಡ ಎಂಟರ್ ಆಯ್ ಕೂಡ್ಲೆಲ್ಲ ಒಂಜಿ ಕಡೆ ಸ್ಟೇಜ್ ಫುಲ್ ಚಂಡದ ಮಾತ ಸೌಂಡ್ ಕೇಂದ್ರ ಯಾರ್ದು ಅಮೇರಿಕನ ಅಂದು ಫುಲ್ ಶಾಕ್ ಇಂಚಲ ಉಂಡ ಅಂದು that are going to be our current and future leaders of Fort Bend and our country and our city and our state. And this is why America is great. This is why, because we got somebody that's done a great job as a judge. We got somebody that's a challenger who says, hey, I can make it better. That's what's amazing about this country. The best country in the world is our election system. ಚೂರು ಕೊಟ್ಟಿಗೆ ಇಂಕೊಂದು ನಮ್ಮ ಊರದ ಜಾತ್ರೆನೇ ಇದೆ ಎನ್ನಡು ದಾಯಿ ಗೊತ್ತುಂಡೆ ಇದು ಊರುಡಿಂಚ ಸ್ಟಾಲ್ಸ್ ಮಾತ್ರ ಇಪ್ಪುಂಡತೆ ನಮಕ್ ಪೋದು ಆಟ ಸಾಮಾನ್ದೆಲ್ಲ ಸ್ಟಾಲ್ ಇತ್ತು ಬೊಕ ಇಂಚ ನಮಕ್ ಜುಮ್ಕಾಸ್ ಮಾತ ಬೊಕ ಕಾಜಿದ ಡ್ರೆಸ್ ದ ಮಾತೊಂಜಿ ಊರಿಗೆ ಬತ್ತಲಕ ಫೀಲ್ ಆಂಡು ಮಸ್ತ್ ಬಣ ಮಸ್ತ್ ಖುಷಿ ಆಂಡು ಬೊಕ್ಕಂಜ ಆಟೋ ರಿಕ್ಷಾ ಅವೆ ಇಂಕ ಆಟೋದ ಫುಲ್ ಶಾಕ್ ಅವೆ ಪಂಡ ಜನಕಲೆಗ್ಲ ಆಟೋದ ಈತ ಖುಷಿ ಅಯ್ಯೋ ಆಟೋದ ಫುಲ್ ತಿರ್ಗ ಒಂದೇ ಪೋದಿತ್ತವೆ ಅಂಚಿಂಚಿ ಬೊಕ್ಕತಲ ಜೋಕುಲೆಗ್ಲ ಕುಲ್ಲರೆಗ್ ಮಾತ ಫ್ರೀಕೆ ಇತ್ತಂಡು ಜೋಕುಲ ಸೂಪರ್ ಎಕ್ಸೈಟೆಡ್ ಆದಿತ್ತ ಅಂಚ ಮಸ್ತ್ ಪೊರ್ಲು ಮಂದಿತ್ತರು ಊರ್ದ ಜಾತ್ರೆ ಯಾನಂತೂ ಊರ್ದ ನಮ್ಮ ಪೆಡೂರ್ದ ಜಾತ್ರೆ ಬೊಕ ಪೊಳಲಿ ಜಾತ್ರೆ ಅಂಚಿನ ಮಸ್ತ್ ಜಾತ್ರೆಗ್ ಪೋತೆ ಸೊ ಇಂಕ ಮಸ್ತ್ ಖುಷಿ ಆಂಡು ಇಂಚ ನಮ್ಮ ಸಂಸ್ಕೃತಿಗ್ಲ ಈತ ಬೆಲೆ ಕೊಡ್ಬರತ್ತ ಅಂದು ಒಂಜಿ ಕಡೆ ತುಲಿ ಅಮೇರಿಕನ್ಸ್ ಮೂಲು ಮಸ್ತ್ ಖುಷಿಟ ಸೆಲೆಬ್ರೇಟ್ ಮಾಡ್ತಂದಲೇರು ಒಂದೊಂದು ಇಂಕ ಮಲ್ಲ ಪ್ರಶ್ನೆ ಇತ್ತು ಮೊಗಲಿಗ್ ನಮ್ಮ ಊರ್ದ ಪರ್ಬ ಇಂಚೆ ನೋಡೋದು ಬಟ್ ನಿಂಗಲ್ ತೂನೆ ವಿಡಿಯೋಡೆ ಏತ್ ಖುಷಿಟ್ ಅಗುಲ ಇಂಚ ಸಿರ್ಸರ್ ಕಡ್ಡಿ ಬಂದ್ಬಿಡ್ದ ಅವನ್ ಪೊತ್ತದೊಂಜಿ ಏತ್ ಖುಷಿಟ್ ಎಂಜಾಯ್ ಮಾಡ್ತಂದಲೇರು ಜೋಕುಲು ಮಲ್ಲಕುಲು ಎಲ್ಲೆಕುಲು ಮಾತಿರ್ಲ ಇಂಕುಲು ಒಂಜಿ ಕ್ಷಣಕ್ಕೆ ಏನಂದ್ರೆ ನಮ್ಮ ಇಂಡಿಯಾಡೇ ಉಲ್ಲಾತ್ ಅಂಚಿನ ಒಂಜಿ ಪರಿಸ್ಥಿತಿ ಬಂದಿತ್ತು ನಾವು ಮಸ್ತ್ ಇಟ್ಟಾಡು ಬೊಕ್ಕ ತೋಚಿನ ಒಂಜಿ ಕ್ಯೂಟ್ ರೋಬೋಟ್ ಸೊ ಏನಾಯ್ತಾ ಕೈತಲ್ ಪೋದು ಒಂಚೂರು ಪಾತೆ ನಾವು ಫೋಟೋ ತೆಪ್ಪನ ಮತ್ತೆ ಬೊಕ್ಕೇಕಲೆ ಫ್ರೀ ರೈಸ್ ಇತ್ತು ಗೊತ್ತನೆ ಪಂಡ ಅವೆಲ್ಲ ಒಂಚಿ ಅಡ್ವರ್ಟೈಸ್ಮೆಂಟ್ ಇಂಕಲೆ ಫ್ರೀ ರೈಸ್ ಕೊರೊಂದಿದ್ದೇರು ಸೊ ಯಾವ್ದು ಬೊಜ್ಜಿವೆನ್ನದೆಲ್ಲ ಪಂಡ ಲೆತ್ತಲೆತ್ತದು ಕೊರೊಂದಿತ್ತೆ ಈಗ ರೆಡ್ ಜನ ಇತ್ತ ಸೊ ನಿಮಗೆ ರೆಡ್ ಜನ ರೆಡ್ ಪ್ಯಾಕೆಟ್ ಕೊರಿಯರು ಒಂದು ಸೀಸನ್ ಬಾಸ್ಮತಿ ರೈಸ್ ಲಾ ಫ್ರೀಯೇ ಕೊಡ್ನಿ ಆಗಲ್ಲ ಇಂಕಲೆ ಸೊ ಒಂದು ಒಂಚು ಪಾರ್ಟ್ ಆಫ್ ಅಟ್ರಾಕ್ಷನ್ ಆಗುತ್ತೆ ಕುಡಿಂಚಿದಾದ ಪಂಡ ಮಸ್ತ್ ಸಾಂಸ್ಕೃತಿಕ ಚಟುವಟಿಕೆ ಇರ್ತದೆ ಪಂಡ ಡ್ಯಾನ್ಸ್ ಫ್ಯಾಷನ್ ರ್ಯಾಂಪ್ ವಾಕ್ ಅವೊಂದೊಂದು ಸುನಿಗಲ್ ತೂಲಿಗಳು ಮಸ್ತ್ ಇಷ್ಟ ಆಗ್ಬಿಡು ಮಸ್ತ್ ಇಟ್ಟು ಪರ್ಫಾರ್ಮ್ ಮಾಡ್ತೀರು ಎಂಕಲ್ ಕೆಲವು ವಿಡಿಯೋ ರೆಕಾರ್ಡ್ ಮಾಡ್ಬಿಡಾಗ ಇಂಚ ಆಗ್ಬಿಡ್ಬೇಡ ಮರೆತು ಬಿಡ್ಪಾ ಹೂವಲ್ಲಿ ಇಂಚು ಮಂತದಿಲ್ಲ ಅದು ಸೊ ಅಂಚಿನೊಂದು ಎಕ್ಸ್ಪೀರಿಯನ್ಸ್ ಅದು ಯಾನೇ ಶ್ರೇಯ ಘೋಷಾಲಕ ಪದ್ಯ ಬರುತ್ತೆ ಬಟ್ ಒಂಚೂರು ಜೋರ್ಡ ಅದು ನಾವು ಬರಿದಾಗಲು ಒಂಚೂರು ಪೋಡಿರ ಅಂದಿಗೊತ್ತಿಲ್ಲ ಅವೆಂಚು ಪುಣದ್ದು
ಪ್ರತಿ ಊರಿಲ ಮಸ್ತ್ ಪಾಸಿಟಿವ್ ಅದು ಮಸ್ತ್ ದೀಪಾವಳಿದ ಸೆಲೆಬ್ರೇಷನ್ ಅನ್ನು ಎಡ್ಡೆಡ್ ಮಂತದಿದ್ರು ಅಂಚನೆ ಕುಡರ ನಮಗೆ ರಿಕ್ಷಾ ಸ್ಟ್ಯಾಂಡ್ ತುಲೆ ರಿಕ್ಷಾ ಸ್ಟ್ಯಾಂಡ್ ದಡೆ ಬತ್ತಾನು ಸೊ ರಿಕ್ಷಾ ಗೊಂಜಿ ಈತ ಡಿಮಾಂಡ್ ಉಪ್ಪುಂಡು ಯಾನು ಎನ್ನುದಿನ ಇಜ್ಜಿ ಆತ ಡಿಮಾಂಡ್ ಉಂಡು ಮುಲ್ಪ ಮಾತೆಲ್ಲ ಬದಿಯದು ಫೋಟೋ ದೆತ್ತ ಅಂತೇಳಿ ಎಂಕ್ಲ ಓ ಒಂದು ರಿಕ್ಷಾ ಉಂಡ ನಿಂಗೆ ಲಿಟ್ರಲಿ ಇಡೀ ಫಂಕ್ಷನ್ ರಿಕ್ಷಾದ ಮಸ್ತ್ ಅಟ್ರಾಕ್ಷನ್ ಇದೆ. ಸೊ ಮುಲ್ಪ ಫಂಕ್ಷನ್ ಮದ ಅವನುಂಡು ಎಂಕುಲ್ದಾದಂತ ತಿನ್ರೆಗ್ ಬಂದ ಸೊ ಸೈಡ್ಗೆ ಮುಲ್ಪ ತಿನ್ರೆಗ್ ಮಸ್ತ್ ಸ್ಟಾಲ್ ಪಾಡಿದ್ರು ಸೊ ಯಾನ್ ಬೇಲ್ಪುರಿ ಫ್ಯಾನ್ಸ್ ಬೇಲ್ಪುರಿ ತಿನ್ನಿಗೆ ಬಂದು ವಿವಿಧ ಟೈಪ್ಸ್ ಆಫ್ ಫಂಕ್ಷನ್ ಮದ ಅವನು ಸೂಪರ್ ಫನ್ ನಂಬರ್ ಅತ್ತ ಬೇಲ್ಪುರಿ ಅಂಡ್ ಪಾವ್ ಭಾಜಿ ಬಕಾನ್ ಮದ್ದಡು ಇಂಚ ಆರತಿದ ಪ್ರೋಗ್ರಾಮ್ ದಿಯರವೆ ಪನ ಮಸ್ತ್ ಏಡನೆ ದೇವರಿಗೆ ನಮ್ಮ ಯಾಪಲ ಎನ್ನಡು ಆನ ದೇವನ ಫೋಟೋ ಅನ್ಸಿ ಜನಗಳಿಂದ ಒಂದು ಆರತಿ ಬರ್ಪಣ ತೋರೆಂಕು ಎಂಚಿನ ಮಂತಂದಲ್ಲ ಮಾಡು ಬಟ್ ಮಲ್ಲೆಜ್ಜಿ ಬೇತ ಊರುಡು ಇದು ನಮ್ಮ ದೇವರಿಗೆ ಒಂಜಿ ನಮಸ್ತೆ ಒಂದು ಪೂಜೆ ಮನ್ಪನ ಪಡ ಒಂಜಿ ಮಲ್ಲ ವಿಷಯನೇ. ಬೊಕ ಶುರುವಾದ ನಮ್ಮ ಫ್ಯಾಷನ್ ಈವೆಂಟ್ ಒಂದು ಎಂಕಲ್ ತೂನಗೆ ಮೋಸ್ಟ್ಲಿ ಟ್ರೆಡಿಷನಲ್ ಡ್ರೆಸ್ ಅದನ್ನೇ ಈವೆಂಟ್ ಪಣ ಅವೇ ಥೀಮ್ ಆದಿಪ್ಪು ಟ್ರೆಡಿಷನಲ್ ಆದಿಪ್ಪೊಂದು ಸೊ ಅಂಚಿನ ಸಾಂಗ್ ಮತ್ತೆ ಬಂದ ಜನಕಲ್ ಇಂಚ ಗಮ್ಮತ್ ಬಂತದ ಡ್ಯಾನ್ಸ್ ಬಂತದೊಂದು ಸೊ ಫ್ಯಾಷನ್ ರಾಂಬಕ್ಲ ಎಡ್ಡ ಇತ್ತನು ಪಣ ಆಗೆಲ್ಲ ಕಲ್ಚರಲ್ ಅದು ಟ್ರೆಡಿಷನಲ್ ವೇದ ಥೀಮ್ ಅಂದ್ ಇತ್ತನಂದು ಪನ್ಪೆ ಸೊ ಆಬ್ವಿಯಸ್ಲಿ ಮಾತೆಲ್ಲ ಮಸ್ತ್ ಖುಷಿ ಆದಿಪ್ಪುಡು ನಮ್ಮಗೆಲ್ಲ ಸಂಸ್ಕೃತಿನ ಮಾತಾಡ್ತೇವೆ ಮಸ್ತ್ ಬರ್ಲೆಲ್ಲ ಇತ್ತೇರು ಮಾತೆಲ್ಲ ಸೊ ಹಿಂಗಂದು ಕಾಲೇಜ್ ಡೇಸ್ ಏನ ನೆನಪಡ ಅವೇ ಕಾಲೇಜ್ ಟ್ರಿಪ್ನಾಗ ಯಾಂಕಲ್ದೆ ಕಾಲೇಜ್ ಮೈಟ್ ಸೊ ಅಲ್ಪಲ ಮಸ್ತ್ ಇಂಚನೆ ರ್ಯಾಂಪ್ ವಾಕ್ ಮತ್ತ ಆವಂದಿತ್ತನು ಸೊ ಮಸ್ತ್ ಗಮದಿತ್ತನು ಮಾತೆಲ್ಲ ಬಂದಿದ್ದು ಅಗಲಗೆಲ್ಲ ಒಂಚಿ ಸ್ಕಿಲ್ ಅಗ ತೋಚ್ಪ ಆಗ್ತೇರು. ಬುಕ್ಕವತ್ತು ನಮ್ಮ ಸೌತ್ ಇಂಡಿಯನ್ ಮೂವಿ ದ ಪುಷ್ಪದ ಸಾಂಗ್ ಒಂಜಿ ಲಕ್ಷಣಗಳು ನಮ್ಮ ಕನ್ನಡ ಮೂವಿದ ನೀ ಪಾಡ್ದಣ್ಣ ಎಡ್ಡೆ ಇತ್ತು ನಮ್ಮ ಕನ್ನಡ ಎಲ್ಲ ಮಸ್ತ್ ಎಡ್ಡೆ ಸಾಂಗ್ ಉಂಡು ಬಿಡ ಮನ್ಪುನ ಅಪ್ಪಗ ಆ ಟೈಮ್ ಪಂಡ ಒಂಜಿ ಪುಷ್ಪನ ಹಿಟ್ ಆದಿತ್ತು ಕಾಂತಾರದ ಪಾಡ್ದರಿಯಾಗಲೇ ಯಾನ್ ಬರ್ಬೇಕು ನಲ್ಲ ಸೂಪರ್ ಹಿಟ್ ಆಯ್ತು ಬಟ್ ಎನಿವೇಸ್ ಪುಷ್ಪದನೆ ಪಾಡ್ದರಿಯಾಗಲೇ ಪ್ರಾಕ್ಟೀಸ್ ಮಸ್ತ್ ದುಂಬು ಎಷ್ಟರು ಮಂದಿರ ಅಂದ್ರೆ ರಿಲೀಸ್ ಆಪರದು ನಮ್ಮ ಕಾಂತಾರ ಪಿಕ್ಚರ್ ಬಟ್ ಈ ಪರ್ಫಾರ್ಮೆನ್ಸ್ ಮಸ್ತ್ ಎನರ್ಜೆಟಿಕ್ ಆದಿತ್ತು ವೀಕ್ಷಕರೇ ಈತ ಎಡೆಡ್ ಮಂದಿರತ್ತೆ ಪಣ ಎನ್ನಲೆ ಒಂಜಿ ಎನ್ನಾರೇ ನಗುಲ್ ಪನ್ಪಿರತ್ತೆ ಪಣ ಒಂಜಿ ಅಮೇರಿಕಡ್ ಪುಟ್ಟಿದ ಬೆಳೆದ ನಗುಲು ನಮ್ಮ ಇಂಡಿಯನ್ ಬಾಲಿವುಡ್ ಅಥವಾ ಸೌತ್ ಇಂಡಿಯನ್ ಸಾಂಗ್ಸ್ ಈತ ಎಡೆಡ್ ಮಂತಂದಲ್ಲಿ ಪಣ ಮಸ್ತ್ ಎನರ್ಜೆಟಿಕ್ ಪರ್ಫಾರ್ಮೆನ್ಸ್ ಆಗಿತ್ತು. दोनों को साथ में पकड़ने की तमन्ना पूरी नहीं होने वाली।
ಇದು ಮಾತ್ರ ಇವಾಗ ಬೊಕ್ಕವರೆಗೆ ರೆಡ್ ಇವೆಂಟ್ ಅವೆ ಒಂಜಿ ಫೈರ್ ವರ್ಕ್ ಪಂಡ ಮುಲ್ಪ ಪರ್ಮಿಷನ್ ದತ್ತಂದೆ ಮನ್ಪುಡು ಸೊ ಮಸ್ತ್ ಮಲ್ಲ ಲೆವೆಲ್ ಫೈರ್ ವರ್ಕ್ಸ್ ದ ಪ್ಲಾನ್ ಮಾಡಿದ್ದರು ಸೊ ಅವೊಂಜಿ ಒನ್ ಆಫ್ ದ ಟಾಪ್ ಅಟ್ರಾಕ್ಷನ್ ಆದಿತ್ತು ಈ ದೀಪಾವಳಿ ಇವೆಂಟ್ ಬೊಕ್ಕಲ್ಲಿ ಡಿಜೆ ಅವೆ ಯಾನದು ಮಲ್ಲ ಡಿಜೆ ಫ್ಯಾನ್ ಪಡ ಲಿಟರಲಿ ಯಾನ್ ಮಾತ ಫಂಕ್ಷನ್ ಇಲ್ಲ ಯಾನ್ ಡಿಜೆ ಲಾಸ್ಟ್ ಮುಟ ನಲ್ಪೆ ಸೊ ಮುಲ್ಪ ಇಂಚಿನ ಆಡ್ಪಡ ಯಾನ್ ನಲ್ತು ಎಂಕುಲು ಬೊಕ್ಕ ಏನೋ ಫ್ರೆಂಡ್ಸ್ ನಗ ಮತ್ತೆ ನಲ್ಸೋದಿರ್ತದೆ ಸೊ ಎಂಗೆಲ್ಲ ಆರ್ಗನೈಸರೇ ಒಂಜಿ ಟೈಮ್ ಬರ್ತದೆ ಪಡೆದು ಸ್ಟೇಜ್ ಬರ್ತದೆ ನಲ್ಪಲೆಂದು ಎಂಗೆ ಓ ಮೈ ಅದು ಮಸ್ತ್ ಖುಷಿ ಅನಿಕ್ ಪಣ ಅಲ್ಲಿತ್ತಿರತ್ತ ಅದು ಮತ್ತೆ ಇವೆಂಟ್ ಇಟ್ಟು ಬಟ್ ಎನಿವೇ ಸೊ ಯಾನಂಚನೆ ಯಾನ್ ಮಸ್ತ್ ಎನರ್ಜೆಟಿಕ್ ಡ್ಯಾನ್ಸ್ ಮಾಡ್ಪೋಯಿ ಸೊ ನಿಗಲ್ತಲೆ ನನ್ನ ನೆಕ್ಸ್ಟ್ ಅಟ್ರಾಕ್ಷನ್ಸ್ ರೆಡ್ ಉಂಡು ಒಂಜಿ ಬಾಲಿವುಡ್ ಡಿಜೆ ಬೊಕ್ಕ ನಮ್ಮ ಫೈರ್ ವರ್ಕ್ಸ್ ವೀಕ್ಷಕರೇ ನಮ್ಮ ಹಬ್ಬದ ಇವರು ಅಮೆರಿಕದ ದೀಪಾವಳಿ ಪನೋಲಿ ಮೇಳಾನ್ ಪನೋಲಿ ಅಥವಾ ಜಾತ್ರೆ ಪನೋಲಿ ಒಂದೆಡೆಗೆ ಮುಕ್ತಾಯ ಒಂದುಂಟು ಈ ವಿಡಿಯೋ ನಿಮಗೆ ಇಷ್ಟ ಆಗಿದ್ರೆ ವೀಕ್ಷಕರೇ ದಯವಿಟ್ಟು ಇನ್ನ ಚಾನಲ್ಗೂ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಇಷ್ಟ ಲೈಕ್ ಮನ್ಪುಲೆ ಅಂಚನೆ ನಿಗಲಿಗಿಂಚಿನ ಇಷ್ಟ ಈ ವಿಡಿಯೋ ಪ್ಲೀಸ್ ಕಮೆಂಟ್ ಮನ್ಪುಲೆ ನಿಗಲ ಪ್ರತಿ ಕಮೆಂಟ್ ಓದಿನಗರ ಇಂಕ ಮಸ್ತ್ ಖುಷಿ ಆಪಡು ಅಂಚನೆ ವೀಕ್ಷಕರೇ ಕಾಂತಾರ ಪಿಕ್ಚರ್ ತೋದಲತೆ ಮಾತಲ್ಲ ಇರ್ಮದ ತೂತಿಚರು ಬೇಗ ಪೋದುತ್ತಲೆ ಒಂದು ಪ್ರಮೋಷನಲ್ ಆಕ್ಟಿವಿಟಿ ಅಂತ ನಿಗಲ್ ತೋಪು ನನೆ ಮಸ್ತ್ ತೋಡಾಯ್ನ ನಮ್ಮ ತುಳುನಾಡು ಸಂಸ್ಕೃತಿನಿ ಎತ್ತದ ದೀಪನ ಅಂಚನ ಒಂಜಿ ಮೂವಿ ಸೊ ಪ್ಲೀಸ್ ಪೋದುತ್ತಲೆ ಅಂಚನೆ ಪರಂದು ಯಾನಿಗಲೇ ಸಿಕ್ಕುವೆ ಮಸ್ತ್ ಬೇಗನೆ ಬರ್ಪಿ ವಾರ ಅದಮಟ ಎನ್ನ ಮಾತ ವೀಕ್ಷಕರಿಗ್ಲ ಅಸಲ್ ಮೇಲು